ನಮಸ್ತೆ ಗೈಸ್ ಸುಡಲ್ದಿಂಜಿನ ಸುಲ್ಮೆಲು ಬಲ್ಲೆ ಲೈವ್ಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ವೀಡಿಯೋ ತೂದ್ಲೆ ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಬೋರ್ಡ್ ನಿಕ್ಲ ಮಸ್ತ್ ದಿನ ಆಡ 2-3 ದಿನ ಲೈವ್ ಮಲ್ಪಂದೆ ಇನಿ ಬತ್ತ ಲೈವ್ ಮಲ್ಪುಗ ಪಂಡದು ಮೋಡ ಆತುಂಡು ನೆಟ್ವರ್ಕ್ ತಿಕ್ಕುಂಡಿಜ್ಜಲ್ಲ ಗೊತ್ತಾವೊಂದಿಜ್ಜಿ. ನಮಸ್ತೆ ಗೈಸ್ ಬಲೆ ಏರುಲ್ಲತ್ತಕ ಲೈಕ್ ಕೊಡ್ಜಾರ ಲೈಕ್ ಕೊರ್ಲಿ ಅಂಚನೆ ಕಮೆಂಟ್ ಮಲ್ಪಲೆ ಏರುಂದು ತೂಕ ಅರಳ ಪೋಯರು Umesh brother, hi. ಹಾಯ್ First like thank you. ಕೂಪಾಡೊಂದುಲ್ಲೇರು ಕೂ ಇರೇಗ್ಲ ಎಂಚ ಉಳ್ಳಾರು ವನಸಾಂಡಿ ಎಂಚಲ್ಲಾರು ಸಂಡೇ ದಾದಾ ಸ್ಪೆಷಲ್. ನಮಸ್ಕಾರ ಓಕೆ ನಮಸ್ಕಾರ ಇರೇಗ್ಲ ನಮಸ್ತೆ ಇರೇಗ್ಲ ಸಂಡೇ ಇರ್ನ ದಾದಾ ಸ್ಪೆಷಲ್ ಇರೇಗು ಪೆರ್ಗುಡೆ ಸುಕ್ಕ ಅವಲಿ ಮಾರ್ರೆ ಓ ಸ್ಪೆಷಲ್ ಸುಕ್ಕ ಎಂಕಲಾಲ್ ಪಲ ಉಂಡು ಮಾರ್ರೆ ಪೆರ್ಗುಡೆ ಕೆಲವು ಈ ಟೈಮ್ ಜಾಸ್ತಿ ಇತ್ತು ಪೆರ್ಗುಡನೆಗ್ಲು ಮರಿಗಳ್ಳು ಕಪ್ಪೆಲೆನ ರೆಗ್ಗಳ್ಳು ಪೆರ್ಗುಡನ ಕಾಟ ಜಾಸ್ತಿ. ಪೆರ್ಗುಡೆ ಸುಕ್ಕ ಎಲಿ ಕಬಾಬ್ ಓ ಎಲಿಕ್ಲಿಜ್ಜ ಎಲಿ ಅಂತ ಕಡಿಮೆ ಎಲಿಗಿಜ್ಜಿ ಪೆರ್ಗುಡೆ ಏತು ಬಡಂಡಲ ಉಂಡು ಎಲಿ ಇಜ್ಜಿ 14 ಜನ ಆಯ್ತು 21 ಜನ ಬನ್ನಿ ಗೈಸ್ ಯಾರಿದ್ದೀರಾ ನೋಡುವ ಒಂದೊಂದು ಕಮೆಂಟ್ ಹಾಕಿ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಸಪೋರ್ಟ್ ಮಲ್ಪ್ಲೆ ಬಲೆ ಏರುಲ್ಲ ತೂಕ ಮಿಯಾವ್ ಬಿರಿಯಾನಿ ಓಲ ದೀಪು ಜರ ಅಂದಿರು ನಾನಂತ ಜನ ಕಪ್ಪೆಲ್ಲ ಬಿರಿಯಾನಿ ಮಲ್ಪೇರ ಅಂದಾರು ಮರಿಯಲ್ಲಿ ಬಣ್ಣಾಗ ಮಿಯಾವ್ ಬಿರಿಯಾನಿ ಬೋ ಬಿರಿಯಾನಿ ಇಜ್ಜಾಡ